ಮಮ್ಮಿ ಬಿಡುದು ಬರ ಬೇಜಾರಾಗ್ತದೆ ನಾನು ಬರ ಅಮ್ಮೆ ಮಗನ ಗಲಾಟೆ ಆಗುಂಟು ಎಂಕ ಕೊರ್ಲೆ ಶರ್ಮ ಎಂಕ ಕೊರ್ಲೆ ಅಂದೆ ಹಾಯ್ ಗುಡ್ ಈವ್ನಿಂಗ್ ಮಾತೇರಿಕ್ಲ ಕೆರವಳಿ ಕಿಚನ್ ಆ್ಯಂಡ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತೇರಿಕ್ಲ ಸ್ವಾಗತ ಗಂಟೆ ಆತ ನೀತು ಗೊತ್ತುಂಡೆ ಕಾಲ್ ಕಮ್ಮಿ ಆಜಿ ಮುಲ್ಪ ಫುಲ್ ವೆದರ್ ಉಂಡತೆ ಮಂಜಲಾತನ ಬೊಕ್ಕ ಉಂದು ಏನೋತಂಡೆ ಅದೋಟು ತಿಡ್ಲು ಬರೋಂದುಂಡು ಬರ್ಸೆಜ್ಜಿ ಬರ್ಸ ಎಕ್ಕಡೊಂತೆ ಪನಿ ಕುಟ್ಟುಂಡು ಮಧ್ಯಾಹ್ನ ಬಟ್ ಬರ್ಸೆಜ್ಜಿ ಒಂತೆ ಒಂಥರ ನೇಚರ್ದ ಕಲರ್ ಪೂರ ಮಂಜಲ್ ಆತನ ಅವ್ರು ರಾಪುಂಡತೆ ಮಂಜಲ್ ಸೊ ಅಂಚದ ಆತನ ಆತ ಹೆಂಗೆ ಗೊತ್ತುಂಡು ಹೆಂಗೆ ಅಂಚನೆ ಮಂಜಲ್ ಆಗೋದು ಓಜುಂಡು ಒಕ್ಕ ಗೊತ್ತುಜ್ಜಿ ಓಕೆ ಬಯ್ಯಡ್ದು ಫ್ಲಾಗಿ ಕಂಟಿನ್ಯೂ ಮಲ್ತೊಂದುಲ್ಲೆ ಬಯ್ಯಡ್ದು ಅಡಿಗೆ ಅಂಡ್ ಬಂಗುಡೆ ಕಂತಿತ್ತೀರು ಬಂಗುಡೆ ಸಾರು ಮಲ್ತೀನಿ ಮಧ್ಯಾಹ್ನ ಗಂಜಿ ಮಲ್ತಿತ್ತೆ ಐತೆ ಇನ್ಗೆ ಉರ್ಕರ್ ಪಾಡ್ದು ಕಬಿಡೋಡು ಇಂಚ ಮಂಗನ ಹೊಲ ಸರಿ ಮಧ್ಯಾಹ್ನ ದೊಕ್ಕ ಹತ್ಸರು ಬೈದನು ರಡ್ಡೆ ಮಂಗೆ ಬೈದೀನಿ ಒಂಜಿ ಕಾಡೆ ಪುಲಿತ ಮರ ತಲ್ಪೆತ್ತೀನಿ ಗಹನ್ನೆಲ್ಲ ಎನ್ನೆಲ್ಲ ಫ್ರೆಶ್ ಅಪ್ ಆಡ ಇತ್ತೆ ಗಹನ ಸೈಕಲ್ ಬಿಡ್ರೆಗೆ ಅವಳು ದೇವ್ರೆ ಕೈ ಮುಗಿಯೋ ಒಂದುಲ್ಲೆ ತೂಕ ಇಂಥ ವ್ಲಾಗ್ ಎಂಚ ಪೋಪುಂಡು ಬಂದು ಅಣ್ಣ ಶಮಲ್ತದು ಚಪ್ಪಲ್ ಪಾಡು ಹೋಗಿ ಏನಕ್ಕೆ ಬಂಡ ಅವಳು ಪೆಡ್ಲು ತಿರ್ತು ಪಾಡ್ದು ಸೈಕಲ್ ತೂಲೆ ಹೊಸ ಸೈಕಲ್ ತಿರ್ತು ಪಾಡ್ದು ಪೆಡ್ಲು ತುಲೆ ಕಟ್ಟಾತೀನಿ ಮುನ್ನೆತ್ತ ಪೆಡ್ಲು ಉಂಡು ಒಂದುಲ ಎಕಡೊಂದು ತಿರ್ತು ಪಾಡಿ ಎಂದುಲ ಕಟ್ಟಾರ ಚೂರೇಪುನು ಅದಾಗ ಹನ್ನ ಓಲು ಪೋ ಬೇಗ ರಡ್ ರೌಂಡ್ ಪಾಡ್ದು ಬೊಕ್ಕ ಬರಾರ ಗುಲ್ಲೋಡು ಗೊತ್ತುನತ್ತ ಕಾಪಿ ಹಾಂ ಅನ್ನಮ್ಮ ಕಲ್ಪವೆñೋ ಗೊತ್ತುಂಡತ ನೀನು ಪಪ್ಪ ಮುರಣಿ ಏನ ಪಂತಿರು ನೀನ ಬೇ ನೀರು ಗುಚ್ಚಿದೀನಿ ನರಕದಿ ಓಕೆ ಓಕೆ ಅಡಿಗೆ ಪೂರ ಬೇಲೆ ಅಂಡ ಬಯ್ಯಗೊಂಥರ ಉರುವಾಪಿನಿ ಈಜಿನ ಅಂಚಲಾಪುಡು ಉರುಲಾಪುಡು ಬೊಕ್ಕ ಅಡಿಗೆ ಐಜಿನ ಟೆನ್ಷನ್ ಲಾಪುಡು ರಡ್ಡಲ ಉಂಡು ನರ್ಮನಿ ಆಯ್ ಬೊಕ್ಕ ಊಲ ಸಮಾಧಾನ ಇಜ್ಜಿ ಒಯ್ಕಲ ಬಂಡ ಮನಸ್ಸಿಗೆ ಎಂಚ ಇತ್ತನಲ್ಲ ಸಮಾಜದಾರ ಇಜ್ಜಿ ಅಂಚ ಇತ್ತನ ಸಮಾಧಾನ ಇಜ್ಜಿ ಇಂಚ ಇತ್ತನ ಸಮಾಧಾನ ಇಜ್ಜಿ ಅಂಚದು ಮನುಷ್ಯರನ್ನ ಗುಣನೇ ಆಯ್ತು ಓಕೆ ಏನಲ್ಲ ಪಾತಿರ್ನ ಅರ್ಥಂಡೆ ಯಾನೊಟ್ರಾಸಿ ಪಾತಿರ್ನ ಅಪ್ಪ ಅತ್ತೆ ಗಹನ್ ಮಮ್ಮಿ ದಾದ ಫಾತಿರ್ ಅರ್ಥ ಜತ ಓಕೆ ರಡ್ ರೌಂಡ್ ಸೈಕಲ್ ಬಿಡ್ದು ಬಲ್ಲ ಪೋ ಓಕೆ ಟಿವಿದ ರೀಚಾರ್ಜ್ ಎಲ್ಲ ಖಾಲಿ ಆತನ ಎಂಕ್ಲೆಗ್ ಎಂಕ ಕಲರ್ಸ್ ಕನ್ನಡ ನೆಟ್ವರ್ಕ್ ತಿಕ್ಕಂದು ಉಂಡತೆ ಟಿವಿಗೆ ರೀಚಾರ್ಜ್ ಪಾಡ್ನೇ ಬಿಡ್ಚಿಂದ ಆತನು ಸ್ಟ್ರಕ್ ಫುಲ್ಲು ಐಕ್ ರೀಚಾರ್ಜ್ ಇನಿ ಖಾಲಿ ಆಡ್ ತೂಡು ಮೇರ್ ಪಾಡು ಜುಮನೊಂದು ಎರಂಬೆ ಪಾಡು ನೋಡತ್ತೆ ಟಿವಿ ತೂದೇ ಒಣಸ್ ಮಲ್ಪುನು ಐಟ್ ಟಿವಿ ರೀಚಾರ್ಜ್ ಇಜ್ಜಿಂದು ಗೊತ್ತಾಂಡ ಬೊಕ್ಕ ಉನ್ಪೆ ಆಯ್ನಾತಿಗೆ ಇಜ್ಜಿನ ಟಿವಿ ಬೋರ್ಡೆ ಪ್ರತಿಯೊಂದು ಎಕ್ಲ ಟಿವಿ ಬೋರ್ಡು ಚಾಪರೆಲ್ಲ ಟಿವಿ ಬೋರ್ಡು ಕಾಲಿಂದಲ ಮುಲ್ತಿರ್ದೆತ್ತು ತಿನಿಯರೆ ಸಣ್ಣ ಟಿವಿ ಬೋರ್ಡು ಐಕ್ ಆ ಟಿವಿದ ಪಂತೇನು 2 ದಿನ ಬುಡ್ಚಿ ಬಂದು ಯಾನೇ ಪನ್ಪಿನಿ 2 ದಿನ ಬುಡ್ಚಿ ಬಂದು ಬಟ್ ಎಂಕೆ ಮನಸ್ಸು ಹಾಪುಂಡು ಏತಂದು ಮೊಬೈಲ್ ತೂಪಿನಿ ಐಕ್ ಒಂಜೊಂಜಿ ಟೈಮ್ ಟಿವಿಲ ಎಡ್ಡೆ ಹಾಪುಂಡು ತೂಡಿ ನಾ ಮಲ್ಪುಂಡು ಗೊತ್ತುಜ್ಜಿ ತೂಕ ಎನ್ನ ಬಂಗುಡೆ ಗಸಿ ಸಾಧಾರಣ ಮೀನು ಆತ ಫ್ರೆಶ್ ಇಜ್ಜಾಂಡ್
बघा बरे जाऊन निघते समोर बरे जाऊन निघते समोर ಹೌದಾ ಪುಚ್ಚೆ ಇರ್ಲೆ ತಾತೇನ ಪುಚ್ಚೆ ಬುಲ್ತೊಂದುಂಡು ಬಾರಿ ಅತಿ ಈತು ಜನಲ್ಲೇ ತೊಂಬಾರ ಮಾರಿ ನಮ್ಮ ಮಗಲ್ಲೇ ತೊಂಬಾರಿ ರೇಗ ಬಂಗ ದಾನೆ ದಾನೆ ಇರೇಗ ದಾನೆ ಈರ್ ಪೋತಿ ನಂದಮ್ಮ ಎಕ್ಸ್ಕ್ಯೂಸ್ ಮೀ ಈರ್ ಪೋತಿ ನಂದು ಒಂಜಿ ಬಾಳೆನೊಂಜಿ ಅದೇ ಬಾಳೆನೊಂಜಿ ಇಲ್ಲೇ ತೊಂಬೋರಿ ರೇಗ ಅಪ್ಪ ಜದ ಹಿಂಗೆ ಬಾರಿ ಬೇಜಾರಲ್ಲ ಬಾರಿ ಪಂಡ ಬಾರಿ ಬೇಜಾರಣ ನಿಕ್ಕಲ ಎಲ್ಲಿ ಒಪ್ಪನಾಗದ ಅವು ಬುಡ್ಲೆ ಮಾರ್ಯಾರ ಇರ್ನ ಎದ್ದಲ್ಲ ಉಪ್ಪುನಾನೆ ಎಂಕುಲು ಎಲ್ಲಿ ಅಪ್ಪನಾಗ ಅಂದು ಇತ್ತೆ ಬಿದ್ದು ಕಾಲ ಚೇಂಜ್ ಆಗ್ತಾನೆ ಹಲೋ ಈರೇಗ ಚಾಟ್ ಮಾಡ್ತದಿಲ್ಲ ನಂಬರ್ ಕಡಬಿಟ್ರೆ ಏರೇ ನಂಬರ್ ಕಡಪುರಿಯರ್ ಮಾರ್ಯಾರ ಏರೇ ನಂಬರ್ ಕಡಪುರಿಯರ್ ಮಾರ್ಯಾರ ಎನ್ನಂಜಿ ತೂಲೆ ಮಾರ್ಯಾರ ಕಡಪುಡಿ ಎನ್ನ ನಂಬರ್ ಇತ್ತೇನೆ ಕೂಡ ಏನು ಕಡಪುಡಿ ಮರಲ್ಲ ಕಾದಾ ಏನು ಜೊತೆ ಅಬ್ಬಿ ಒಂಜಿ ರೀಚಾರ್ಜ್ ಪಡ್ಲೆ ತಮ್ಮಯ್ಯ ಟಿವಿದ ಸರಿ ಸಿಗ್ನಲ್ ದಿಕ್ಕು ಜೋನ್ ಬರುಪ್ಪಾಡ ಅಂತೀನಿ ಅಂತೇಳಿ ಅವ್ಲು ಕೀ ಕೊರೆ ಸುರುವಾಣ್ ದಾದಾ எங்கள் பாக்கியலக்ஷ்மி லக்ஷ்மி பாரம் வந்து ನಿದ್ರೆ ಯಾರು ಪೂಜೆ ಮಾರ್ಯಾರ ಅಬ್ಬಿ ಅಬ್ಬಿ ಅವು ತಿಕ್ಕೊಂಡು ಹೆಜ್ಜೆ ಬಕ್ಕ ದುಃಖ ಯಾಂಕೋ ಈ ರೀತಿ ಅಬ್ಬಿ ಸೂಡಾಗಿ ಬೋಪರಾತ ಯಾನ್ 20 ರೂಪಾಯಿ ಪಾಡುವರೆಗೆ ಹೆಂಗೆ ಒಂಜಿ ಸೋಕುದ ಕಿಬಿತ ಬತ್ತಲೆ ಪ್ಲೀಸ್ ಅಬ್ಬಿ ಈ ಹೆಂಗೆ ವಿಡಿಯೋ ಕಾಲ್ ಮಲ್ಪಲೆ ಯಾ ಮನ್ಪೆ ಪ್ಲೀಸ್ ಅಬ್ಬಿ ಅಂದ್ ಪ್ಲೀಸ್ ಹೆಂಗೆ ಕೊಂಚ ಪತ್ತಾಲೆ ಪ್ಲೀಸ್ ಈ ವಿಡಿಯೋ ಕಾಲ್ ಬಿಡ್ಸಿ ಇರಿಗೆ ಇಷ್ಟೇ ದಿನ ಬತ್ತವಲ್ಲ ಯಾನ್ ಮುರಡಿ ಮೂಲು ಹೇಮಕ್ಕನ ಮಾಡ್ತದೆ ತಂಚಿನ ಒಂಚೂರು ಡಿಫ್ರೆಂಟ್ ಸ್ಟೈಲ್ಡ್ ಇಂಚ ಬರ್ತದೆ ರೌಂಡ್ ಬರ್ತದೆ ಒಂಚೂರು ಅಬ್ಬಿ ಅಬ್ಬಿ ಪ್ಲೀಸ್ ಅಬ್ಬಿ ಪ್ಲೀಸ್ ಇದಕ್ಕೆ ನೆಕ್ಲೆಸ್ ಕನ್ನಲ್ಲೇ ನೆಕ್ಲೆಸ್ಲಾ ಅದು ಸಿಲ್ವರ್ ಕಲರ್ದ ಬರ್ಪುಣು 100 ರೂಪಾಯಿದ ಅವು 100 ರೂಪಾಯಿದ ಕಂಟಿ ಅಬ್ಬಿ ಅಬ್ಬಿಚಿ ಯಜಮಾನರಿಗೆ ಅಂಗಿ ಪೊಡಿಯಾಗಿದೆ ಅಂತೆ ಮಲ್ಲೆಜ್ಜಿ ಪೊಡಿ ಅಂಡ ಯಾನ್ ಬರ್ಪುಜತ ಯಾನು ಒತ್ತನಿಸ್ತಿರ್ಬಾರಡಪ್ಪ ಗಾಡೇಜ್ ದಬಾಕಿಲ್ ಬಡ್ಲಿ ಗಾನ್ ನಂಗೆ ಎಂತ ತರ್ತೀಯ ಏಬಿ ಐಸ್ ಕ್ರೀಮ್ ಇಲ್ಲ ತಿನ್ರಜ್ಜಿ ವಾ ಮತ್ತೆಂತ ತರ್ತೀಯ ನನಗೆ ಗಿಫ್ಟ್ ಎಂತ ತರ್ತೀಯ ಏ ಅಲ್ಲೇ ಕೇಬಿ ತಗನ ಪೇಕಿಂಗ್ ಈ ಬುಡು ಪೋ ನೀ ನಮ್ಮೇರ್ಲಕ್ಕನೇ ಇಲ್ಲ ಉದಾಸೀನದ ಮುದ್ದೆ ಐಕೆ ಪಾಡ್ಲಿ ಮೇಲ್ಗೆ ಪಾಡ್ಲಿ ಜಾರ ಒಂದೇ ದಾಲ್ ದೋಜ್ಜ ಉಪ್ಪಾಡು ಪಾಡ ಆಯ್ತಾ ಮೇಲ್ಗೆ ಪಾಡ ಹಂಗಿಲ್ಲ ಮೇಲ್ ಪಾಡೋಲಿ ಬಟ್ಟು ಬಡ್ಸಿ ಸ್ಟ್ರೈಟ್ ಉಂತುನೇ ಪುಣ್ಯಾತ್ಮ ಸ್ಟ್ರೈಟ್ ಉಂತು ಊಲ್ ಪೊಸ ತಂಗಿ ಇಲ್ಲಾಡ್ ಬಾಡ್ ನಂಗಿ ಮಾರ್ಯಾರೆ ಏನ ಇರೆಗೆ ಪಲ ಬಾಡಿಗೆ ಹಚ್ಪಲ್ಲ ನಲ್ಪಲ್ಲ ಐತೆ ಬೇಗ ಬಲ್ಲೆ ಬಾಬಾ ಅಮ್ಮಗೆ ದಾದ ಕನಪಾರು ರಿಂಗ್ ಹಾಂ ಥ್ಯಾಂಕ್ ಯು ಬಾಬಾ ಆವಾ ಏನೇ ಪೋದ್ ಬಲ್ಲೆ ಜೋಜಾ ಕೈ ಮುಗಿದು ಬಲ್ಲೆ ಮಗ ಕೈ ಮುಗಿರ
ಬಂತು ಬಂತು ಗಿಫ್ಟ್ ಬಂತು ದಾದಕಂತಾರೆ ಬಂತು ಬಂತು ಗಿಫ್ಟ್ ಏರ್ ನಂದು ರಿಯಲಿ ಹೆಂಗ್ ಕಾಣ್ತೀನ ಏರ್ ಕಾಣ್ತೀನಿ ಬಾಬಾ ಅಂದ ಯಬ್ಬಾ ವಾ ಮಮ್ಮಿ ಕಂತಿ ನಂದು ಅಬ್ಬಿ ಹಾಂ ಆಂಡ್ ಅವನ್ಲ ಕಡ್ದಿತ್ತಿ ಅಮ್ಮ ದೇವರೇನೆ ಈಗ ಅವ್ನ ಮಮ್ಮಿ ಕಂತಿನದೇ ಥ್ಯಾಂಕ್ వచ్చిದೆ ಓಕೆ ಏನಕ್ಕಂತಾರೆ ಇರೇಗ ದಾದಕಂತಾರೆ ಇರೇಗ ಏನಕ್ಕಂತಾರೆ ಗೊಬ್ಬುನ ಬಸ್ ಕಂತಾರ ಏನದೆ ಯಾನ್ ಇರ್ನದು ಪಾಡಿಯೇ ಈ ಟೆನ್ಷನ್ ಮನ್ಬೋಚ ಇತ್ತೆ ನೀರು ಕಂತಿನತ ಅಲ್ಲೋ ಎಕ್ಸ್ಕ್ಯೂಸ್ ಮೀ ಏನಾಂಡ್ ಓ ಸರಿ ಆಪ್ನೋ ಏತ್ ಕೊರಿಯರ್ ಐಕ್ ಅಬ್ಬೆ ಸಿದಾಯ್ ಕಂತೀನಿ ಬೊರ್ಚಿತ್ತನ್ ಮಾರ್ಯಾರೆ ಕುರ್ಲಿ ಪಿರ ಅವು ಬೊಕ್ಕ ಇಂದ ಗಂಟೆ ತಾನು ಒರ್ಮ ಇಜ್ಜ ಎಂಕ್ ಗಂತ 7 ಗಂಟೆ ತೊಲೆಕ ನಾವು ಅಲ್ಲ ಇನ್ನೊಂದು ಓಪನ್ ಮಲ್ತೋಡ್ಲೆ ಪಾಪ ಬಾಲೆಗ್ ಬಡ್ಡಿಗೆ ಎನ್ನ ಹಸ್ಬೆಂಡ್ ತುಲೆ ಯಾನ ಕಂಟಿ ಕಂಡ್ರೆ ಬನ್ನಿ ಯಾರು ಎಂದು ಪತಾ ಇದ್ದೀರಿ ಶೋಕುಂಡು ಏತ್ ಕೊರಿಯರಿ ನಿಕ್ ಮೂತ್ತ ಇವನಾ ಕೆಬಿ ತಲುಂಡು ಮಾರೆ ಲಾಯ್ಕೊಂಡು ತುಲೆ ಅದಾ ಶೋಕುಂಡು ಥ್ಯಾಂಕ್ ಯು ಅಂಚನೆ ಮುಲು ಕೆಬಿತ ಕೂಡ ಎಕ್ಸ್ಟ್ರಾ ಪತ್ತ ನಿಕ್ಕೇತು ಅಯ್ಯವ ನೈಸ್ ಒಂದು ಬಂಗ ಒಂದು ದಿಯೋಲಿ ಮಾರ್ಯಾರೆ ಶೋಕುಂಡು ಅಬಿತ ರಡ್ಡು ಬಗೆ ತಕಂದೇರು ಶೋರ್ಮಲ ನೂಡಲ್ಸ್ಲ ಅಮ್ಮೆ ಮಗನ ಗಲಾಟೆ ಆಗುಂಡು ಎಂಕ ಕೊರ್ಲೆ ಶೋರ್ಮ ಎಂಕ ಕೊರ್ಲೆ ಅಂದು ಡಾಗಿರೆ ರಡ್ಡು ಒಂಜಿ ಹಾಫ್ ನೂಡಲ್ಸ್ ರಡ್ಡು ಶೋರ್ಮ ಅತ್ತಿ ಅತ್ತು ಇರೆಗೆ ಒಂಜಿ ರಡ್ಡು ಶೋರ್ಮ ಒಂಜಿ ಹಾಫ್ ನೂಡಲ್ಸ್ ಕಂಡ್ರೆ ಬಲಿತನಾ ಏ ಪಪ್ಪ ಕೊರ್ಚೂರು ಪಾಪ ಪಪ್ಪ ಚೂರು ಕೊರ್ಲಿ ಶೋರ್ಮ ಬಂದಾತಿಜ ನಿತ್ತೆ ವಿಡಿಯೋ ಉಂಡ ತೈಕು ಏಕೆ ಕಂದಲೆ ನೂಡಲ್ಸ್ ಬೇಡ್ವಾ ಯಾಕೆ ಕಂದಲೆ ಬದ್ದಿ ಆಯ್ನ ಶೋರ್ಮ ಮಾತ್ರ ಪತಂಬರೊಂದಲ್ಲಿ ಅವ ಎನಿಕ್ ಬೋಡಾ 180 ಆಂಡಿ ಯಾನ್ 200 ರೂಪಾಯಿ ಬಾಡಿಯೇ ಹಾಂ 180 ಆಂಡಿ ಯಾನ್ 200 ರೂಪಾಯಿ ಬಾಡಿ ಏನಿಗೆ ಬುರ್ಚಯ್ಯ ನೂಡಲ್ಸ್ ಬುರ್ಚಾ ನಂಗಿಜ್ಜಿ ನೆಟ್ಟೆ ನೂಡಲ್ಸ್ ಏನ ತಿಂದಾರಿಯಾ ಏನ ತಿಂದಾರ ಅವಳು ಕೃಷ್ಣ ಟ್ವಿಸ್ಟರ್ ಪಪ್ಪ ಕುರ್ಲಿ ಚೂರ ಬುರ್ಚಮ್ಮ ಒಣಸ್ ಮಲ್ಬೋಡು ಮುಖಂಚ ಓಕೆ ಒಂದುಂಡ ಗ್ರೇವಿ ಸಾಸ್ ಇದೆ ಪುನಃ ಸಲಾಡ್ ದಾಲ ಕೊಡ್ತೀರಾ ಬೆಚ್ಚಂಡ ಪಾಡೋಡಾ ದಾನೆ ಓಕೆ ನಮ್ಮ ನೂಡಲ್ಸ್ ಟೇಸ್ಟ್ ಮಾಡ್ಬೋದ ಚಪ್ಪೆ ಬೆಚ್ಚ
ಚೌಲೆ ಬೇಕು ನೂಡಲ್ಸ್ ಎಡ್ಡೆ ಹಾಕಿ ನಿಜ ಬೆಚ್ಚ ಬೆಚ್ಚ ಎಡ್ಡೆ ಹಾಕಿ ಸಾಸ್ ಎಡ್ಡೆ ಹಾಕಿ ಅಪ್ಪ ಬೆಚ್ಚನೆ ಇದ್ದಾಡಿ ಬೊಬ್ಬೆ ಬಡೆ ಮಾರಾಯ ಪಾಕ దాయికి బాలేదా పాప కొర్లి కొర్లి పాప బాలేదా దాయి తింపుని అదిగా పాప జూరే అలే గానకు జూరేదా పాప దాయి తిన్నీరు అలా బలా బలా ఇచ్చిమే బలమే ತಿಂತಿದ್ದೀರಿ ಮ್ಯಾರ ಬಾಯಿಗಿದ್ದ ದೀನಿ ಮಾತ್ರ ಆಕ್ಷನ್ ಮಂತಿನ ಹತ್ರ ಬಲ ಬಲ ಕಟ್ಟಾತನ ಬಲ ತುಲ ಆಯ್ಲೆ ತೊಂದು ಬಾರನೆ ಬಲ್ಲಿ ಓಡೆಗ್ಲ ಪೊಪ್ಪ ಅಲ್ಲ ತೂಲಗೆ ಹಾ ಪೊಪ್ಪ ಚೂರು ತಿಂದಂಡ ದಾದಾಂಡು ಹಾ ದಾದಾಂಡು ಬೇ ಬಲ ಅಜ್ಞಾನದ ಹಾಲಕೊಂಡು ಬುಡ್ಚಿ ಪಾತೆರ್ನೊಂದು ಬುಡ್ಚಿ ಆಡ ಬಲ ಪಂಡ ಬಲ ಓ ಪುಣ್ಯಾತ್ಮ ಬಲ ಬಲ ಮೇ ಉನು ತಿನ್ನು ತಿನ್ನು వీడియో తెప్పుజా ఓకే ಹೆಂಗ್ಲಾಗ ನಾನು ಈಸಿ ಅದು ಎಂಚಬుల్ ಪೌಲಿ ఓకే ನನ್ನ చెప్పును ఇరే కూడా సంపరుండా ಓಕೆ ಇಂಥ ವ್ಲಾಗ್ನು ಏನು ಮಲ್ದೋದ್ಲಲ್ಲ ಇಂಥ ಇಲ್ಲಿಯ ವ್ಲಾಗ್ ಬೈಯರ್ದು ಕಂಟಿನ್ಯೂ ಮಲ್ದಿನ ವ್ಲಾಗ್ ಇಷ್ಟ ಆಡೋದು ಲೈಕ್ ಕೊಡಲಿ ಶೇರ್ ಮಾಡಲಿ ಸಬ್ಸ್ಕ್ರೈಬ್ ಮಾಡಲಿ ನಮಸ್ತೆ.